ಹಾಯ್ ಹಲೋ ನಮಸ್ತೆ ಮಾತಿರ್ಕಲ ಮೈ ಓಡ್ಕುಳ ತುಲ್ಬಾಕ್ಸ್ಗೆ ಮಾತಿರ್ಕಲ ಸ್ವಾಗತ ಎಂಚಲ್ಲ ನಿಗ್ಲು ಮಾತಿರ್ಲ ಸೌಖ್ಯತೆ ಇನಿ ಒಂಜಿ ರೆಸಿಪಿದ ವೀಡಿಯೋನ ಶುರು ಮಲ್ಪ ಇನಿ ನಮ್ಮ ಮಲ್ತೊಂದುಲ್ಲ ಕಪ್ಪರ್ ರೊಟ್ಟಿ ಕೆಲವು ಕಡೆ ಇಟ್ಟು ಓಡ್ ರೊಟ್ಟಿಲ ಪನ್ಪೇರು ಏತ್ ಸೋಕುಡೆಲ್ಲ ಹಾಕ್ಕೊಂಡ್ತಲೆ ಕಪ್ಪರ್ ರೊಟ್ಟಿ ಗ್ಯಾಸ್ ಇಡ್ ಮಲ್ತೀನಿ ನಮ್ಮ ಮಾಮಿನ ರೆಸಿಪಿ ನಿಕ್ಲಿಗೆ ಒಂಜಿ ಇಷ್ಟ ಲೈಕ್ ಕೊರ್ಲಿ ಶೇರ್ ಮನ್ಪ್ಲೆ ಒಲ್ಪಲ ಸ್ಕಿಪ್ ಮನ್ಪೋಜಿ ಲಾಸ್ಟ್ ಮುಟ್ಟ ತೋಲ್ ಸಪೋರ್ಟ್ ಮನ್ಪ್ಲೆ ಸಾಫ್ಟ್ ಆಯಿನ ಕಪ್ಪರ್ ರೊಟ್ಟಿ ಈ ಒಂಜಿ ಕಪ್ಪರ್ ರೊಟ್ಟಿ ಮೀನ್ದ ರೆಸರ್ಟ್ ಕೋರ್ದ ರೆಸರ್ಟ್ ಚಟ್ನಿ ಇಡ್ಲ ಮಾತಿಡ್ಲ ಎಡ್ಡಾಪುಂಡು ಕಪ್ಪರ್ ರೊಟ್ಟಿ ಮಲ್ಪರೆ ಮುಖ್ಯವಾದ ಬೋಡು ಬೊಳಂತರಿ ದುಮ್ನಾನಿ ಕಾಂಡೆ ಮಲ್ಪುನಾಂಡ ದುಮ್ನಾನಿ ನೀಡ್ ಪಾಡ್ದಿಲೆ ಬೊದ್ದುಲುಂಡು ಕಾಂಡೆನಗ ಒಂಜಿ ಆಜಿ ಗಂಟೆ ಅಂಡಲ ಬೊದ್ದುಲೋಡು ಕಮ್ಮಿ ಡಾಂಡಲ ಐಕ ಬೋಡು ಒಂಜಿ ಕೋಪುದಾತ ತಾರೈ ಒಂಜಿ ಕೋಪುದಾತ ನುಪ್ಪು ನಮ್ಮ ಬೇಪೈನ ನುಪ್ಪು ಇತ್ತೆ ಮಿಕ್ಸಿ ಜಾರ್ಗ್ ರುಚಿಗೆ ತಕ್ಕ ಉಪ್ಪು ಅರಿ ನುಪ್ಪು ತಾರೈ ಕಡೆನಾಗ ನೀರ್ಲ ಪಾಡೋಡು ಒಂದು ನೀರು ಪಾಡ್ದು ಕಡೆಲೆ ಸಣ್ಣ ಕಡೆಯಿನ ಬಂದನು ಒಂಜಿ ತೋಪು ಪಾಡ್ಲೆ ನನ್ನ ಬಾಕಿದ ಒರಿನ ಅರಿನ ಮಿಕ್ಸಿ ಜಾರ್ಗೆ ಪಾಡ್ದು ಅಂಚನೆ ನೀರು ಪಾಡ್ದು ಕಡೆಲೆ ಪೂರ ಅರಿ ಕಡೆ ಬೊಕ್ಕ ಒಂಜೆರ ಟೇಬಲ್ ಸ್ಪೂನ್ ದಾತು ತಾರೆದೆಣ್ಣೆ ಪಾಡ್ಗ ಬಂದಾಗ ಅಂಚನೆ ಮಿಕ್ಸಿ ಜಾರ್ಗೆ ಒಂತೆ ನೀರು ಪಾಡ್ದು ನೀರು ದೋಸೆದ ಬಂದರ್ದು ಒಂತೆ ದಪ್ಪ ದೀವನ್ಲೆ ಮಾತ್ರ ಒಂದು ನೀರು ಪಾಡ್ಗ ಐತೆ ನೀರು ಪಾಡ್ನಾಗ ತೂದು ನೀರು ಪಾಡ್ಲೆ ಮಸ್ತ್ ತೆಲ್ಪು ಲಾಯರಲ್ಲಿ ನೀರು ದೋಸೆಗೆ ತೆಲ್ಪು ಬೋಡಾಯಿನಿ ಐಡ್ದು ಒಂತೆ ದಪ್ಪ ದೀವನ್ಲೆ ಮಾತ್ರ ನನ್ನ ಓಡ್ದ ಕಾವಲಿಗೆ ತಾರೆದನ್ನೇ ಪೂಜೋಡು ತಾರೆದನ್ನೇ ಪೂಜಿ ಬೊಕ್ಕ ದೆಕ್ಕೊಲ್ಲೆ ಸಾಬೂನು ಪಾಡ್ದು ದೆಕ್ಕೊಚ್ಚಿ ಕಾಲಿ ನೀರಿಡುವಂತೆ ತೊರತೊಲ್ಲೆ ಓಡುನು ಐಡ್ ಬೊಕ್ಕ ತೊರತಿ ಬೊಕ್ಕ ಗ್ಯಾಸ್ ಹಿಡ್ದು ಇದು ಬುಂಡಾಂಡ ಗ್ಯಾಸ್ ಚಾಲು ಅಂತದು ಓಡು ಎಡ್ಡೆ ಬೆಚ್ಚ ಆವಡು ಕಪ್ಪ ರೊಟ್ಟಿದ ಎಡ್ಡೆ ಬೆಚ್ಚ ಆಯ್ಬಕ್ಕ ಒಂಜಿ ಕುಂಟುಡು ಎಡ್ಡೆ ಕುಂಟುಡು ಒರೆಸೊಲ್ಲೆ ಓಡು ಬೆಚ್ಚಾಯಿ ಬೊಕ್ಕ ಬೆಚ್ಚನಾಗ ಗೊತ್ತಾಪುನಿಗ್ಲೆ ಪುಗೆ ಬರ ಸ್ಟಾರ್ಟ್ ಆಪುನು ಐಡ್ದಕ ಮೆಲ್ಲ ಬಂದನು ಮೈತುನಾಂಡು ಇಡೀ ಕಮಲ್ಪರೆಜ್ಜಿ ಬಂದನು ಬೊಕ ಬಾವಡೆ ಮುಚ್ಚಿದು ಬೇರೆ ಬಿಡ್ಲೆ ಬೊಕ ನಿಕ್ಲಿಗೆ ಫಸ್ಟಿಗೆ ಬೇಯ್ತನ ಹೆಜ್ಜೆ ಅಂದು ಕೆಲವೆರ ಶುರು ಮನ್ಪುನಾಗ್ಲೆ ಪೂರ ಗೊತ್ತಾಯಿಜ್ಜಿಡ ಬೇಯ್ತನ ಹೆಜ್ಜೆ ಅಂದು ಗ್ಯಾಸ್ ಫಾಸ್ಟ್ ಹೊರದಿದ್ದು ಮೆಲ್ಲದಿದ್ದು ತೂವಲ್ಲೆ ನಡು ಮುಟ್ಟ ಬೇಯೋಡವು ಲಾಯ್ಕಡೆ ತುಲೆ ಇಂಚ ಬೇಯೋಡು ಶೋಕುಡೆ ನನ್ನ ಒಂತೆ ಐತ ಸೆಕೆ ಪೊಯ್ ಬೊಕ್ಕ ಓಡುಡ್ದು ಲಕ್ಕಂಡ ಅಂಜನೆ ಮಾತ ಕಪ್ಪ ರೊಟ್ಟಿಲ್ಲ ಮಲ್ತೊಂದು ಬರ್ಕ ಕಪ್ಪ ರೊಟ್ಟಿಗೂ ಮೀನ್ದ ಕಜ್ಪು ಕೋರ್ದ ಕಜ್ಪು ತರಕಾರಿದಲ ಕಜ್ಪು ಮಾತಲ್ಲ ಸೂಟ್ ಹಾಕೊಂಡು ಸೊ ಓಲ ಕಜಿ ಬಿಜ್ಜಿ ಐಕೆ ಚಟ್ನಿ ಮಂತೊಂದಿಲ್ಲ ಚಟ್ನಿಲ ಸೂಟ್ ಹಾಕೊಂಡು ಚಟ್ನಿಗೆ ಒಂಜಿ ಗಡಿದಾದ ತಾರೈ 4 ಕಾಯಿ ಮುಂಚಿ ರಡ್ಡರಿ ಬೆಳ್ಳುಳ್ಳಿ ಇಲ್ಲೆ ತುಂಡು ಶುಂಠಿ ಚೂರು ಪುಳಿ ರುಚಿಗೆ ತಕ್ಕ ಉಪ್ಪು ಮತ್ತು ನೀರು ಪಾಡ್ದು ನೈಸಾದ ಕಡೆದು ಬರ್ಕ ಚಟ್ನಿ ಸಣ್ಣಂಡು ಒಂಜಿ ಬೌಲ್ಗು ಪಾಡ್ದು ಒಂತೆ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊನ್ಲೆ ಫೈನಲಿ ಕಪ್ಪ ರೊಟ್ಟಿ ಲಾಂಡ್ ಮುರ್ಕಾಯರ ಚಟ್ನಿ ಲಾಂಡ್ ನನ್ನ ಒಂಜಿ ತಿನಿಯರ ಮಾತ್ರ ಬಾರ್ಕಿ ಮುರ್ಕ ತಿನ್ನನಾಂಡ್ ಸೊ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ರೆಸಿಪಿದ ವೀಡಿಯೋನು ಒಂಜಿ ಕಮೆಂಟ್ಲ ಬತ್ತಿತ್ತನು ಲಾಸ್ಟ್ ವೀಡಿಯೋಡು ಕಪ್ಪ ರೊಟ್ಟಿದ ರೆಸಿಪಿ ಪಲ್ಲೆ ಮ್ಯಾಮ್ ಒಂದು ಅರಿಗೋಸ್ಕರಲ್ಲ ಈ ವಿಡಿಯೋ ಅಂಜನೆ ಮಾತಿರ್ಗೋಸ್ಕರಲ್ಲ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಸುರು ತುಪ್ಪನಾಗ್ಲಾದಿತ್ತನ ಬೇಗ ಸಬ್ಸ್ಕ್ರೈಬ್ ಮಂತೊಂದು ಪೋಲೆ ಸೊ ಕಪ್ಪ ರೊಟ್ಟಿ ಮಲ್ತದು ತಿನ್ಲೆ ಚಟ್ನಿದೊಟ್ಟಿಗೆ ನಮ್ಮಲ್ಲ ತಿನ್ಕ ನಿಕುಲ್ಲ ತಿನ್ಲೆ ಪಣ್ಣೊಂದು ಈ ಒಂಜಿ ರೆಸಿಪಿದ ವೀಡಿಯೋನು ಎಂಡ್ ಮಂತೊಂದುಲ್ಲೆ ಬಾಯ್ ಟೇಕ್ ಕೇರ್ ಮಾತಿರ್ಗ್ಲ ಎಡ್ ಅವಾರ್ಡ್